लास्ट किए नमा लास्ट किए दादा ಸ್ಟೇಜ್ ಕೊನೆ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಚೊಲ್ಲರ್ ಮಾತ ಇನ್ನು ಇಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಪನ ದುಬೈ ಏರ್ಲ ತುಲುಪಾತೆರ್ನ ಕುಲ್ತಿಕೇರ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಒಂಜಿ ತುಳು ತಕುಲು ಬಂದ ಆಂಡ ಇನಿ ನಮ್ಮ ತುಳುನಾಡ್ದ ಒಂಜಿ ಮಲ್ಲ ಮಲ್ಲ ಆಕ್ಟರ್ನ ಕುಲಿನಿ ದುಬೈಗೆ ಬೈದೇರು ಅಕ್ಲೆಗ್ ತಿಕ್ಕರೆ ಪೋಂದುಲ್ಲ ಮುಲ್ಪ ಒಂಜಿ ಕೋಸ್ಟಲ್ ವುಡ್ ನೈಟ್ಸ್ ಬಂದೊಂಜಿ ಈವೆಂಟ್ ಆವೊಂದುಂಡು ಅಂಚೆನೆ ಲಾಸ್ಟ್ ಬೆಂಚ್ ಬಂದೊಂಜಿ ಮೂವಿ ಬರೊಂದುಂಡು ಐತ ಪ್ರಮೋಷನ್ ಲ ಆವೊಂದುಂಡು ಇನಿಯ ವಾಪಿನಿ ಶಾರ್ಜಾದ ಎಕ್ಸ್ಪೋ ಸೆಂಟರ್ಡ್ ಆವೊಂದುಂಡು ಐತೊಟ್ಟುಗು ನಮ್ಮ ಒಂಜಿ ತುಳುನಾಡ್ದ ಮಲ್ಲ ಯೂಟ್ಯೂಬರ್ ಎಲ್ಲ ಬರೊಂದುಲ್ಲೆರ್ ಅವೇ ಸಚಿನ್ ಶೆಟ್ಟರ್ ಬಾಕ್ಸ್ ಫಿಲ್ಮ್ದ ಅಂಚೆ ಇನಿ ಅಲ್ಪ ನಮ್ಮ ಪೋಂದುಲ್ಲ ಪೋಯಿ ತೂಕ ಏರ್ ಮತ ಸ್ಟಾರ್ ನಕುಲ್ ಬೈದೇರಂದು ಎಕ್ಸ್ಪೋ ಸೆಂಟರ್ಗೆ ಅಂಕುಲು ರೀಚ್ ಆಯ ಮತ್ತು ಡ್ಯಾನ್ಸ್ಗೆ ಮತ್ತು ರೆಡಿ ಆತೇರಿ ಅವೇ ಪ್ರೋಗ್ರಾಮ್ ಉಂಡು ಫಸ್ಟ್ ದೀಪ ಬೆಳಿಗ್ಗೆ ಸಹ ಉನ್ನತೆ ಅಂಚೆನೆ ಮುಲ್ಬಲ ದೀಪ ಬೆಳಿಗ್ಗೆ ಸಹ ಅದು ಪ್ರೋಗ್ರಾಮ್ ಸ್ಟಾರ್ಟ್ ಮತ್ತೊಂದುಲ್ಲೆ ಸೇರಿದ ನಂಚಿನ ಮಾತಾರೆಗಳ
ಬೂರ್ದು ಎತ್ಕೊಳೋದಲ್ಲ ಸೊಲ್ಮೆ ಸಂದ ಆಗೋದಲ್ಲ ಮತ್ತೆ ಪಾತೆರ್ನಾಗ ದಮ್ಮು ಹೋಗು ಡೈರೆಕ್ಟ್ ಬಂದು ನಲ್ದಿರತ್ತೆ ಅಂಚ ಈಗೋಸ್ಕರ ಈಗ ಮಸ್ತ್ ಪಾತೆರ್ ನಂಚಿನ ವೇದಿಕೆ ಅತ್ತ ಮಾತೆಲ್ಲ ಡಾನ್ಸ್ ತುಯರ ಕಾತು ಬುಲ್ದೇರು ಎಡ್ ಅಂಚೆನೆ ಆ ಸೌಂಡ್ ಲೈಟ್ ಖಾಲಿ ಯಾನ್ ಉರಿ ಆಯ್ತು ಖಾಲಿ ಶೋಧನನ್ನತ್ತು ಇಡೀ ಒಂಜಿ ದುಬೈಡ್ ಒಂಜಿ ಈತ್ ಎಡ್ಡ ಎಫರ್ಟ್ಸ್ ಆವಡುಂದಾಂಡ ಎಂಗ್ಲ ಫಸ್ಟ್ ಬೆಂಚ್ ಅತ್ತ ಸೆಕೆಂಡ್ ಬೆಂಚ್ ಇಡ್ ಕುಲ್ದಿನ ಎಂಗ್ಲ ಪೋಷಕರು ಇರ್ಲೇರು ಅಕ್ಲೆ ಪೂರ ಥರ್ಡ್ ಬೆಂಚ್ ಇಡ್ಲ ಒಲ್ಲೇರು ಫೋರ್ತ್ ಅಕ್ಲೆ ಪೂರ ಯಾನ್ ಫಸ್ಟ್ ಸೊಲ್ಮೆ ಸಂದ ಆಗೋದಲ್ಲ ಇಡೇ ಒಂಜಿ ಕೊರೋನಾ ಬೊಕ ಯಾನ್ ముట్ట ತುಳುನಾಡು ಕೂಡ ಅದನ ಮುಟ್ಟ ಈ ಪೊರ್ಲುಡು ಪೊರ್ಲು ಪನ್ಪುನ ತುಳುನಾಡು ಪದ್ಯ ಉಪ್ಪುಂಡೆ ಏಪ ಮುಟ್ಟ ನಮ್ಮ ಊರುಡು ಪಿಲಿನಲಿಕೆ ಮುಟ್ಟ ಉಪ್ಪುಡ ಅದರ ಮುಟ್ಟ ತಾಸದ ಪೆಟ್ಟಿಡು ಊರದ ಪಿಲಿಕುಲು ನಲಿತೊಂದು ಉಪ್ಪುಡೆ ಸುರ್ಗಾದ ಮಾತೆಲ್ಲ ನಮಸ್ಕಾರ ದುಬಾಡಿ ತಿನ ಮಾತ ಕಲಾ ಪೋಷಕರಿಂದ ಬಂದ ಬಹುಶಃ ತುಳು ಚಿತ್ರರಂಗ ಈ ಮಟ್ಟಿಗೆ ಬರಡು ನಾಡ ನಮ್ಮ ದುಬೈದ ಕಲಾಭಿಮಾನಿಗಳ ಆಶೀರ್ವಾದ ಮಸ್ತುಂಡು ಸೊ ನಿಕ್ಲೆಗೆ ತರೆ ತಗ್ಗಾದ ಎಂಕುಲು ಧನ್ಯವಾದ ಬನ್ಪ ನಿಖಲು ಮುಲ್ಪ ಶಬ್ದ ಮಂದಿ ನೆಟ್ ಎಂಕಲ ತುಳು ಪಿಕ್ಚರ್ ಅಲ್ಪ ಬಲ್ಪನು ಸೊ ಇಂದುವೆ ಪ್ರೀತಿ ದೀಲೆ ನಲ್ದೇರ ಮಾರೆ ಎಂಚಿನ ಪರ್ಫಾರ್ಮೆನ್ಸ್ ನಿಖಲ ಓಲೆ ರಕುಲು ಕ್ರೇಜಿ ಅಕ್ಲೆನ್ ತೂದು ಎಂಗೆ ಅನಾಂಡು ನನ್ನ ನಲ್ಪನ ಬೊಡ್ಚಿ ಪಾಡ್ನ ಒಂಜಿ ರಡ್ಡು ಸ್ಟೆಪ್ ಕರೆಕ್ಟ್ ಪಿಲಿತ ಗೊತ್ತುಂಡು ಅವೇನು ಪಾಡ್ದು ಬೋಪ ಅಂದು
So thank you so much. Ma'am, thank you so much. It was so sweet. Nikul panda red step paadre pili paade Nikil la kannal tunde nan mulpa pejjondu kontodu urugu guarantee. Thank you so much, ma'am. Thank you. ಆಣಕಲೆ ಯಕ್ಷಗಾನ ಸುರುಕಾದ ನಿಜವಾದ್ಲ ಬಾರಿ ಒಂಜಿ ಮಲ್ಲ ಪೆರ್ಮೆದ ವಿಷಯ ಒಂಜಿ ತುಳು ಸಿನಿಮಾದ ಫಸ್ಟ್ ಪ್ರಮೋಷನಲ್ ಪ್ರೋಗ್ರಾಮ್ ದುಬೈ ನಡೆದುಂಡು ನಿಜವಾದ್ಲ ಬಾರಿ ಮಲ್ಲ ಪೆರ್ಮೆದ ವಿಷಯ ಐಕ್ ಕಾರಣೀಭೂತರಾಯನ ಲಾಸ್ಟ್ ಬೆಂಚದ ಟೀಮ್ ಬೊಕ್ಕ ದುಬೈ ಇತ್ತನಂಚಿನ ಮಾತ ಮಲ್ಲ ಮನಸ್ಸದ ತುಳುವೆ ನಿಜವಾದ್ಲ ಇಂಕ್ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಏತೋ ಜನಕ್ಕೆ ಬಂದ್ಪೇರು ನಿಮ್ದು ತುಳು ಸಿನಿಮಾ ದುಬೈಯಲ್ಲಿ ಚೆನ್ನಾಗಿ ಓಡುತ್ತಂತಲ್ಲ, ದುಬೈಲಿ ಒಳ್ಳೆ ಮಾರ್ಕೆಟ್ ಇದೆಯದ ಅಂತ. ಐಕ್ ರೀಸನ್ ದಾದ ಪಂಡ ನಮ್ಮ ಅಪ್ಪೆ ಭಾಷೆದ ಮಿತ್ತು ದೀಪಿನ ಒಂಜಿ ಪ್ರೀತಿ ಗೌರವ ಯಾಪಲ ತೋಚುಂಡು ನಿಜ ಮಾಡೋಣ. ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಅವಾರ್ಡ್, ಲಾಸ್ಟ್ ಗಿರ್ಗಿಟ್ ಅವಾರ್ಡ್, ಮುಲ್ಪ ದಾಖಲೆದ ಲೆಕ್ಕ ಒವೇ ಸಿನಿಮಾ ನಡಪಂದಿ ಲೆಕ್ಕ ಮೂಲ ನಡತಂದು ಬಂಡ ಐಟ್ ಗೊತ್ತಾಪುಂಡು ದುಬೈ ಡೊಪ್ಪು ನಂಚಿನ ಮಾತ ತುಳುವೆರೆಗೆ ತುಳುತ ಮಿತ್ತು ಏತು ಪ್ರೀತಿ ಉಂಡು ಬಂದು ಬಿಸ್ಕಿಟ್ ಅದಾಗ ಎಂಕ್ಲೆಗೆ ಜಾಸ್ತಿ ಎಂಟರ್ಟೈನ್ಮೆಂಟ್ ಇತ್ತೀಜಿ ಇತ್ತಿನ ನಾಟಕ ಬೊಕ ನಾಟಕದ ಕೆಸೆಟ್ ಜಾಸ್ತಿ ಎಂಟರ್ಟೈನ್ಮೆಂಟ್ ಉಪ್ಪಂದಿನ ಪಗಲ ಅಕಲ್ ಸ್ಟಾರ್ ನಕಲ್ ಇತ್ತೆ ಬೋಡಾಯಿನತ್ ಎಂಟರ್ಟೈನ್ಮೆಂಟ್ ಆಪ್ಷನ್ ಉಂಡು ಇತ್ತೆಲ್ಲ ಅಕಲ್ ಸ್ಟಾರ್ ನಕಲ್ ಅರವಿಂದ್ ಬೋಲರ್ ಸರ್, ಭೋಜರಾಜ್ ವಾಮಂಜನ್ ಸರ್, ದೇದಾಸ್ ಕಾಪಿಕಾಡ್ ಸರ್ ಮಾತಕಲ್ ಅಕಲ್ ಪೂರ ನಿಜವಾದ್ಲ ಬೊಳ್ಳಿಲು ಅಕಲ್ ಈ ಸಿನಿಮಾಡ್ಲ ಲಾಸ್ಟ್ ಬೆಂಚರ್ಲ ಬಾರಿ ಪೊರ್ಲುಡು ನಿಗ್ಲ ಮಾತಗಳನ್ನು ತೆಲ್ಪ ಇರೋಲ್ಲರಿ ಈ ರಿಲೀಸ್ ಆನಾಗ ನವೆಂಬರ್ 11 ರಿಲೀಸ್ ಆನಾಗ ಐದಿದ್ದು ಮಾತ ದುಬೈದ ತುಳುವೆರು ಸಿನಿಮಾನ್ ತೂದು ವಿ.ಐ.ಪಿ ಲಾಸ್ಟ್ ಬೆಂಚ್ ಟೀಮ್ಗೆ ಸಪೋರ್ಟ್ ಮಾಡ್ಬಿಡೋದು ಕೇಳಿ ಸ್ಟೇಜ್ ಎಂದು ನಿಗಲ ಸ್ಟೇಜಿನ ಕೊನೆ ಮೋಕ್ಯದ ಸರ್ವಥರ ಅಭಿಮಾನಿ ದೇವರನಾಗ್ಲಿ ಸುರುಕಾದ ಸೊನ್ನೆ ಸಂದರ್ಭದಲ್ಲಿ ದಯಂತನಗ ಕಲಾವಿದರಿಗೆ ಕಣ್ಣಿಗೆ ಪ್ರತ್ಯಕ್ಷ ತೋಜಿನ ದೇವರೇ ಪನ್ನಾಗ ಅವು ಸರ್ವಸರ್ವದ ನಿಖಿಲಂಚಿನ ಅಭಿಮಾನಿ ದೇವರನಕ್ಕೂ ಈ ಕಡೆ
ಇಲ್ಲಿ ಬತ್ತಿಲೆಗನೆ ಇಂಗ್ಲಿಗೆ ವಿಶೇಷ ಆಶ್ಚರ್ಯ ಆಗ್ತದೆ ದೇಪನ್ನಾಗ ಅಣ್ಣನಕ್ಕೆ ಮಲಮಲ್ಲ ಅಣ್ಣನಗಳು ಬೇರೆ ಸೀಟು ಕೂತಾರೆ ದೇಪನ್ನಾಗ ಇದ್ರ ಸೀಟು ದಾಯ ಬಿಡ್ತಾರೆ ಬಂದಾಗ ಇಬ್ಬರದ್ದು ಬೈದಿನ ಕಲಾವಿದರು ಇಂದು ಕೊರ್ಪುನ ಗೌರವ ರೆಸ್ಪೆಕ್ಟ್ ಆ ಪ್ರೀತಿ ನಿಖಿಲೆ ಏಪಲಿಂಗ್ ಉಚ್ಚಿರೋಣ ಯಾವುದಿಲ್ಲ ಲರೋಡ್ಲ ನಮ್ಮ ತುಳುನಾಡು ಬಂದಿನ ಪುದರನ ಮೆರೆಪವನ ಉಚ್ಚಿರೋ ಪುಣ್ಯದ ಕೆಲಸ ನೀವು ಮಂದೋದಿಲ್ಲ ರೀ ನಲ್ಲಾತ್ ಎಡ್ಡೆವಾಡು ಅಂಚೆನೆ ಪ್ರತಿಯೊಂದು ತುಳು ಚಿತ್ರಗಳ ಸಪೋರ್ಟ್ ಮಲ್ಪಗ ಐತೊಟ್ಟಿಗೆ ನಮ್ಮ ಕಾಂತಾರ ಚಿತ್ರದ ಬಗ್ಗೆ ಬನ್ನಿ ಹಿಂಗೆ ಹೆಮ್ಮೆ ಒಂದು ದೇಪನಾಗ ನಮ್ಮ ತುಳುನಾಡದ ಅದ್ಭುತ ಕಲಾವಿದರೇ ಮಾತೇರಲು ಇಲ್ಲ ರೈಟ್ ಅಕ್ಕಲು ಇನಿ ಶ್ರೇಷ್ಠ ಮಟ್ಟೋಡು ಇಡೀ ವರ್ಲ್ಡ್ ವೈ ಪೋನೊಂದು ಕಾಂತಾರ ಚಿತ್ರ ಕನ್ನಡ ಇಂಗ್ಲೇ ಮಸ್ತ್ ಖುಷಿಯ ಒಂದು ನಮ್ಮ ತುಳುನಾಡದ ಅದ್ಭುತ ಕಲಾವಿದರು ಅಭಿನಯ ಮಾಡಿದೇರಿ ಇಂಗ್ಲೆಲ್ಲ ಹೆಮ್ಮೆ ಒಂದು ಪ್ರತಿ ಪಿಕ್ಚರ್ಗಳ ನಮ್ಮ ಸಪೋರ್ಟ್ ಮಾಡ್ಕೊಳ ನಿಖಲ ಪ್ರೀತಿ ಆಶೀರ್ವಾದ ಒಪ್ಪಡು ಆ ರಿಜ್ಜಂದಿನ ಫಿಲ್ಮ್ ಇಜ್ಜಿ ಓ ಪೋಸ್ಟರ್ ಇಜ್ಜಿ ಉಡ್ಲಾಡ ಬಿಡ್ಲ ದುಬೈಡ್ಲ ಅಂಚಿನ ಪೋಸ್ಟರ್ ಇಜ್ಜಿ ಪೋಸ್ಟರ್ ಮೇಲೆ ಬೋಳರ್ನ ಫೋಟೋ ಬೋಳರ್ ಇಜ್ಜರ ವಿಚಾರ ಏನ್ ಬೇರೆ ಟಿಕೆಟ್ ಮಾರ போனக்கு ಏನ್ ಬೇರೆ ಬೋಳರ್ ಇಜ್ಜರ ಅಪ್ಪ ಬರ್ಸಿ ಅಂಚಿನಾರು ಇನಿ ಎಂಕಲ ಎದುರು ಮಾತು ಒಂದುದೇರು ಅರ್ಣಬಾಯ್ಡ್ ರಡ್ಡು ಪೊರ್ಲುದಂಜಿ ಪಾತರಗೇನ್ಗ ಮಾತಾಡ್ಗಣ ಸುರುಕಾದ ಮಾತ್ರೆಗಳ ಯಾನ್ ತರತಕ್ಕ ಒಂದಿಲ್ಲ ಇನ್ನಿತ ದಿನ ನಮ್ಮ VIP ಲಾಸ್ಟ್ ಬೆಂಚ್ ಈವೆಂಟ್ ಕಾರ್ಯಕ್ರಮ ಈತನೇಟ ಯಾನು ಆ ಕಾರ್ಯಕ್ರಮಗಳ ಸತ್ಯವಾದ ಪಂಡ್ಪುಂಡ ಮಾತ್ರೆಗಳು ಗೊತ್ತುಂಡು ಆ ಜನ ತಿಕ್ಕೊಳ್ಳಜ್ಜಿ ಆ ಜನ ಕೇಣಿ ಬೆಟ್ಟಿಗೆ ಪಂಡ್ಪುಂಡು ಸಾವು ಪುಡ್ಸೊತ್ತಿಜ್ಜಿ ಅಂಚ ಪಂಡ್ಪುಣ ಜನ ದುಬೈಗೆ ಬತ್ತು ಉಂತದಿನಿ ಬಂಡ ಎಂಕಲ ವಿಶೇಷ ಆಪದಾಗನಿಗೆಂಡ ಈ VIP ಲಾಸ್ಟ್ ಬೆಂಚ್ ಮೂವಿ ಮಲ್ಪುನಕ್ಲಿಗೆ ಏತ ಭಂಗ ಉಂಡು ಅವೇನೆಂಕಲು ದೂರೋಡು ತೆರಿವ ಆಂಡ ಎಂಕ್ಲಿಗೆ ಅಕ್ಲಿ ಸ್ಪಂದಿಸಾಯರ ಆಪುಜಿದ ಏಕೆಂದ ಎಂಕಲ ಕಲಾವಿದರಾದ ಎಂಕಲ ಕೆಲಸ ಮಲ್ಪುವ ಎಂಕಲ ಕೆಲಸ ಪೂರ್ತಿ ಮಲ್ತದ ಎಂಕಲ್ ಪೋಪ ಆ ಹಿಡಿದು ಬೊಕ್ಕದ ಬೇನೆ ಬೇಜಾರು ಎಂಚಿನುಂಡು ಅವು ಪೂರ ಪ್ರೊಡ್ಯೂಸರ್ ನಕಲು ತುಂಬ ಒಂದಿನ ನಕಲ್ದು ಯಾಕೆಂದ ಹರೀಶ್ ಶೇರಿಗಾರ ಮಲ್ಪನೆ ಉಳ್ಳೇರು ಆರು ಇಂಗ್ಲೀಷ್ ಅವಾರ್ಡ್ March 22 ಅವಾರ್ಡ್ ಬೇತೆ ಮೂವಿ ಮಲ್ತದೆ ಆರು ಪೆಟ್ಟು ತಿಂದಿಲ್ಲ ನನ್ನ ಆಕಲಿ ಬಂದೊಂದು ರೆಡಿ ಆದಿಲ್ಲ ವಿನೀತ್ ಗಾವಡು ಪ್ರತಿಯೊಬ್ಬರು ಗಾವಡು ಹತ್ತೊಂದಾಣ ರೂಪೇಶ್ ಶೆಟ್ಟಿ ಅವು ದಾಯ ಬಂದ ನೆತ್ತ ಹೀರೋ ನಕಲ ಅಕ್ಕಲು ಎಂಕಲ ಕಾಮಿಡಿ ಪಿಕ್ಚರ್ ಎಂಕಲಿಂದ ಬಣೋಲಿ నువ్వు ಕಾಮಿಡಿದ ಪಿಕ್ಚರ್ದ ಒಟ್ಟಿಗೂ ಅಕ್ಕಲ ಸಬ್ಜೆಕ್ಟ್ ಎಲ್ಲ ಉಂಡು ನೆಟ್ಟು ಸೋತು ನಾವು ಅಕ್ಕಲೇದು ಸುರುಟ್ಟು ಬುದಾರೆ ಎಂಕ್ಲೆಗೆ ಹತ್ತೆ ನೆನಪದಿ ಓಡಿ ಅಪ್ಪಳ
ಬಗ್ಗೆ ಬನ್ನೋಡ್ ಪಂಡ ಎಂಕಲ್ ಮಾತೇರ್ ಸೆಟ್ಟಡಿ ಏತ್ ಗಮ್ಮತ್ ಮಂಡ ಏತ್ ತೆಲ್ತದ ಆತೆ ಈ ಸಿನಿಮಾ ನಿಕ್ಲೆನ್ ತೆಲ್ಪೌಂಡು ದುಬೈ ಮಾತಾ ಭಾಷೆದ ಮೂವಿಗ ಸಪೋರ್ಟ್ ಮಂತೊಂದು ಬೈದಂಡು ಎಂಕಲ ತುಳು ಭಾಷೆಗ್ಲ ಅಂಚನೆ ಮಸ್ತ್ ಮಸ್ತ್ ಸಪೋರ್ಟ್ ಉಂಡು ಮುಕ್ಲ ಸೊ ಐತಗೋಸ್ಕರ ಎಂಗ್ಲ ಇನಿ ನೆಡೆ ಬರ್ತದು ಮೂವಿದ ಪ್ರಮೋಷನ್ ಮಂತ್ರ ಸಾಧ್ಯ ಅಂಡು ಸೊ ನಿಖಿಲ LKG ಟೈಮುಡೆ ಶುರುವಾಂಡಿಯೇ ಲಾಸ್ಟ್ ಬೆಂಚಿಯೇ ನಮ ಲಾಸ್ಟ್ ಬೆಂಚಿಯೇ ಕಾಲ್ KG ಬರವುಲ ಬೆಂಚಿಯೇ ಲಾಸ್ಟ್ ಬೆಂಚಿಯೇ ಸುರುಕಾದು ಮಾತಾಡಕ್ಲ ಥ್ಯಾಂಕ್ ಯು ಮತ್ತು ಮತ್ತೆ ಸಪೋರ್ಟ್ ಮಂದಿನಕ್ಕೆ ಹೆಂಗೆ ಒಂಜಿ ನಿಕ್ಲ ಒಂಜಿ ಜೋರ ಕೈತಾಟಿ ಒಂದು ಅಪರ್ಚುನಿಟಿ ನನ್ನ ತಿಕ್ಕೊಂಡು ಬಂದು ಗೊತ್ತಿಜ್ಜಿ ಎನ್ನ ಫಸ್ಟ್ ಡೆಬ್ಯೂ ಮೂವಿ ನಿಕ್ಲ ಮಾತಾರಲ್ಲ ಆಶೀರ್ವಾದ ಹೆಂಗುಪ್ಪಡು ಅಂಚನೆ ನಮ್ಮ ಪೂರ ಟೀಮ್ VIPs ಲಾಸ್ಟ್ ಬೆಂಚ್ ನಮಗೆ ಮಾತಾಡಕ್ಲ ಸಕ್ಸಸ್ ತಿಕ್ಕೊಂಡು ಆಯ್ಕೆ ನಿಖಲ್ ಸಪೋರ್ಟ್ ಮಾಡ್ಕೊಂಡು ನಮ್ಮ ಮೂವಿ ತೂದು ಥ್ಯಾಂಕ್ ಯು ಪ್ರೇಮನಾತೆ ಪಾಸ್ ಆತೆ ಪ್ರೇಮನಾತೆ ಪಾಸ್ ಆತೆ ಮಲ್ಲ ಕ್ಲಾಸ್ ಪೊರ್ಲು ಕಲ್ತೆ ಏಕನಾತೆ ಬಂಜಾರ ತಿಲ್ತೆ ಕೈತ ಕುಸಿಮೆ ಪಟ್ಟೋಡಿತ್ತೆ ದೇದ ಮಾದ ನಲಿಪೂಗ ಇತ್ತೆ ದೇದ ಮಾದ ನಲಿಪೂಗ ಇತ್ತೆ ದೇದ ಮಾದ ನಲಿಪೂಗ ಇತ್ತೆ ಸಚಿನ್ ಶಟರ್ ಬಾಕ್ಸ್ ಪೊರ್ಲುದ ಪದ್ಯನ ಒಂದು ಟೀಮ್ ಸೇರಿದ ಮಲ್ತೇರು ಆರ್ನ ಅವು ಹತ್ತಂದ ಆರ್ನ ಬ್ಲಾಗ್ ತೂವಂದಿನಕಲು ಏರ್ಲ ಒಪ್ಪಾಯರು ಏರ್ಲ ತೂವಂದಕಲು ಇಲ್ಲಾರ ತುಳುನಾಡ್ದು ಒಪ್ಪಾರ ಸಾಧ್ಯನೇ ಇಚ್ಚಿ ಆತ ಹೋಗ್ ಮಲ್ದಿನಾರ ಅವೇ ಹತ್ತಂದೆ ಎತೋ ಜನಕ್ಕೆ ಗೊತ್ತುಜ್ಜಿ ಸಿನಿಮಾದ ಕ್ಯಾಮರಾಮ್ಯಾನ್ಲ ಈ ಸಚಿನನ್ನೇ ಈತ ರೈಟರ್ಲ ಯಾರೇ ಬಿದ್ದಾಡ್ತಾರೆ ಸಿಂಗರ್ಲ ಯಾರೇ ಬಿದ್ದಾಡ್ತಾರೆ ಇನ್ನು ಡ್ಯಾನ್ಸರ್ಲ ಆಯ್ರು ಆಯ್ದ ಹತ್ರ ಸಚಿನನ್ನ ಈ ಒಂದು ಸಿನಿಮಾದ ಬಗ್ಗೆ ಇವೆಂಟ್ದ ಬಗ್ಗೆ ದಾದ ಬಂತಾರೆ ಸೊ ನನ್ನ ಫಸ್ಟ್ ಇಂಟರ್ನ್ಯಾಷನಲ್ ಪಂಡ ಗೆಸ್ಟ್ ಆದಿದ್ದೀನಿ ನಮ್ಮ ನಿಖಿಲ ಫಸ್ಟ್ ಲಾಸ್ಟ್ ಬೆಂಚ್ ತಗಲು ಸೊ ಮಸ್ತ್ ಥ್ಯಾಂಕ್ಸ್ ಜಗೆ ಬರೋದುಂಡು ದಾಲಾಡ್ಲಿಕ್ಕೆ ನಾ ಟೈಮ್ ಮಾಡಿ ಸೊ ಮಸ್ತ್ ಥ್ಯಾಂಕ್ಸ್ ಈ ಫಿಲ್ಮ್ ನವಂಬರ್ 11 ಬರೋದುಂಡು ಸೊ ಆಯ್ನ ಜನ ಪಂಡ ನಮ್ಮ ತುಲ್ ಫಿಲ್ಮ್ ಮಿತ್ತು ಕೊಡಲ್ಲ ಸೊ ಟ್ರೈಲರ್ ಟ್ರೈಲರ್ ಮಸ್ತ್ ಡೆತ್ ಕನ್ನಡಿಗೆ ಉಪ್ಪಡು ಕ್ಯಾಮರಾ ವರ್ಕ್ ಉಪ್ಪಡು ಸೊ ಕಾಮಿಡಿ ಅಂತೂ ಉಪ್ಪುಡೆ ఒక మెసేజ్ ఉండాయి సో మస్ట్ థ్యాంక్స్ ఫర్ ఆల్ ది బెస్ట్
VIPs ಲಾಸ್ಟ್ ಬೆಂಚ್ ಟೀಮಿಗೆ ಮಸ್ತ್ ಥ್ಯಾಂಕ್ ಯು ಆ್ಯಂಡ್ ಲೆತ್ತಿನಿಗೆ ಮಸ್ತ್ ಥ್ಯಾಂಕ್ಸ್. ಪೋರ್ದು ಒಂಜಿ ದಾಲ ಉಂಡ ಇರ್ನ ಲೆಕ್ಕಡ ದುಬೈಗೆ ಬೈಡ್ಯ ನಾಲ ಉಂಡಂದು ಯಾನಕ್ಕೆ ನೋಡೋ ನಿಕಂದ ಅರ್ಜುನನೇ ಬಂತೇರಿ ಉಂಡುಂದು ಯಾಕಂದ್ರೆ ಇಂಚಿ ಪೋಪ ಉಂಡು ಪನ್ನುತ್ತೇರಿ ಬತ್ತಿನ ಚಾನ್ಸನ್ ಅಲ್ಪುನ ಅಣ್ಣ ಓಯ ಖಂಡಿತವಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಸಚಿರಣ್ಣ. ಇದು ದೂರ ಬದಿಗೆ ಒಂದು ಲೇಸ್ಗೆ ಸಪೋರ್ಟ್ ಮಾಡ್ತೀನಿ ಅಕ್ಕ. ಥ್ಯಾಂಕ್ ಯು. ಮತ್ತು ಮುಲ್ಪತ್ತುದು ಮಸ್ತ್ ಖುಷಿ ಆಂಡ್ ಅಂಚನೆ ಲಾಸ್ಟ್ ಬೆಂಚ್ ಫಿಲ್ಮ್ಲ ಒಂದೇ ಬರ್ಪಿನ ನವೆಂಬರ್ 19 ರಿಲೀಸ್ ಆವೊಂದುಂಡು ಮಾತೆರ್ಲ ಥಿಯೇಟರ್ ಪೋದು ತೂಲೆ ಫಿಲ್ಮ್ಗೆ ಸಪೋರ್ಟ್ ಮನ್ಪುಲೆ ಅಂಚನೆ ಪ್ರತಿಯೊಂಜಿ ತುಳು ಫಿಲ್ಮ್ ಬನ್ನಗಲ ತೂಲೆ ಸಪೋರ್ಟ್ ಮನ್ಪುಲೆ ದಾಪನ್ನಾಗ ನಮ್ಮ ಒಂಜಿ ತುಳು ಭಾಷೆದ ಮೂವಿನ ನಮ್ಮ ತುಳುವೆರೆ ತೂವೋಡು ವಿನಃ ಬೇತೆ ಭಾಷೆದಕ್ಲೆಗ್ ತೂವರೆ ಆಪುಜಿ ದಾಪನ್ನಾಗ ಅಕ್ಲೆಗ್ ಅವು ಅರ್ಥ ಆಪುಜಿ ಅಂಚ ನಮ್ಮ ಫಿಲ್ಮ್ನು ನಮ್ಮನೆ ಸಪೋರ್ಟ್ ಮನ್ಪೊಡಾಪುಂಡು ಮಾತ ಫಿಲ್ಮ್ಗ್ಲ ಸಪೋರ್ಟ್ ಮನ್ಪುಲೆ ಇನ್ನಿತ ಪ್ರೋಗ್ರಾಮ್ ಪೂರ ಆಂಡ್ ಅಂಚೆನೆ ಗಟ್ಟಿಡು ಒನಸ್ಲಾಂಡ್ ಎಡ್ಡೆ ಒನಸಿತ್ತು ಕೋರಿ ರೊಟ್ಟಿ ಮತ್ತು ಇಡ್ಲಿ ಮತ್ತು ಇತ್ತೇನೆ ಅಂಚ ತಿನ್ನದು ಪೂರ ಆಂಡ್ ನನ್ನ ಇಂಕುಲು ಇಲ್ಲಕ್ಕೆ ಪಿದಾಡುನು ಒಂದು ಲಾಸ್ಟ್ ಬೆಂಚ್ ದಾಕಲ್ನ ಪ್ರೀಮಿಯರ್ ಪ್ರಮೋಷನಲ್ ಈವೆಂಟ್ ನಿಕುಲು ಮಾತೆಲ್ಲ ಎಂಜಾಯ್ ಮಾಡ್ತಾರಂದೇನ್ವೆ ಇಂಚನೆ ವೀಡಿಯೋಸ್ ಪೂರ ತಗೋಡಿತ್ತಂಡ ಕಲ್ನ ಶ್ರುತಿ ಬ್ಲಾಗ್ಸ್ ಚಾನಲ್ ಪೋದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೆಲ್ ಬಟನ್ ಕ್ಲಿಕ್ ಮನ್ಪ್ಲೆ ನಾನೊಂದು ಎಡ್ಡೆ ವೀಡಿಯೋದೊಟ್ಟಿಗೆ ಅನ್ನಕ್ಕೆ ಅದ ಮುಟ್ಟ ಟಾಟಾ ಬಾಯ್ ಬಾಯ್.